ಸೊಲ್ಮೇಲೆ ತುಳುವೆರೆ ಮಿಸ್ಟರ್ ನಾವು ಹೀಗೆ ಕೈಯೆಲ್ಲ ಮುಗಿಯಕ್ಕಿಲ್ವಾ? ಸೊಲ್ಮೇಲೆ ತುಳುವೆರೆ ಮಿಸ್ಟರ್ ಅಂಡ್ ಮಿಸ್ಸಸ್ ತುಳುವ. ಸೊ ಮಾತೆರೆಗ್ಲ ಇಂಕುಲು ಮೋಕೆಡೆ ಎತ್ಕೊಂಡುಲ್ಲ ಇಂಕನ ಇನ್ನಿತ್ತ ಈ ಬ್ಲಾಗ್ಗು. ಸೊ ಇನ್ನಿತ್ತ ಬ್ಲಾಗ್ ಅವರಿಂದುಂಡು. ಸೊ 9th ಡೇ ಇಂಕನ ಚಾಲೆಂಜ್ ಇನಿ. ಸೊ ಎನ್ನ ಟಾಸ್ಕ್ ಆನ್ಲ ವಿಶ್ ಆಲ್ರೆಡಿ ರೆಡಿ ಮಂತಿದ್ದು ಪುಗ್ಗೊಂಡು ಪೂರ ಸತ್ಯ ಹಿಂಗದ ಆದಲ ಪಂತು ಜೋರು ಏನಂದು ಗೊತ್ತುಲೇ ಜುಂದಿತ್ತೆ ಫುಲ್ ಹಾಲಂತು ಅಂಡ್ ಈ ಆಕ್ಚುಲಿ ಕೋಡಿ ರೈಟ್ ದಾದಾಂಡ್ ಸಾಂಗ್ ಎತ್ತಂಡ್ ಸಾಂಗ್ ಇದು ಫಸ್ಟ್ ಬಂದಿತ್ತು ನಾನು ಶೋ ಕೂಡ ಪ್ರಿಪೇರ್ ಆದ ಶೋಕ್ ಒಂದು ಮಂದಿ ಗೊತ್ತುಂಡೆ ಅಂಡ್ ಸಾಂಗ್ ದ ಸೋಕೈತೆ ನಾ ಆ ಥರ ಕಾಮೆಂಟ್ಲಂತೂ ಭಯಂಕರ ಆಯ್ತು ನೈಟ್ ನೀವು ತೂತು ಜಾತ ಸೂರ್ಯ ವೀಡಿಯೋ ಒಂದು ವೀಡಿಯೋ ಆಗ್ಬೇಕು ವೀಡಿಯೋ ಕೂಡ ಸೂರ್ಯಲಿಕ್ಕಲ್ಲ. ಸೊ ಇವತ್ತು ನನ್ನ ಟಾಸ್ಕ್ ನಾನು ನಗಡುವ ಯಾನೇನು ತಿಳ್ತೊಂದ ದಿನ ಸತ್ಯವರ ಎಂಕ್ಲು ಆ್ಯಕ್ಚುಲಿ ಎಂಕುಲು ಟಾಸ್ಕ್ ಇಲ್ಲ ಮಸ್ತ್ ಎಂಜಾಯ್ ಮಾಡ್ತದಲ್ಲ ರಡ್ಜಲ್ಲ ಅವು ಎಡ್ಡೆ ಆವಡು ಹಾಳು ಆವಡು ಹತ್ತನ್ನ ಫ್ಲಾಪ್ ಆವಡು ಬಟ್ ರಿಯಲಿ ವಿ ಆರ್ ಎಂಜಾಯಿಂಗ್ ಅಂಚದೀನಿ ಅಲ್ಲಿ ರೆಡಿ ಮಾಡ್ದಲ್ಲ ಏನಂತ ಗೊತ್ತು ಕೇ ನೋಡಿತ್ತೆ ಜನ ಮಲ್ದಿನಿಂದ. ಸೊ ಆಲ್ಮೋಸ್ಟ್ ಎನ್ನ ವಿಶಸ್ ಪೂರ ಮೈಂಡ್ ಹಿಡಿತ ನಾವು ಪೂರ ಆದಾಂಡ್ ಸೊ ಇತ್ತದ ಮಂತೊಂದುಲ್ಲೆ ಪಂಡ ಚಾಲೆಂಜ್ ಮಾತ್ರ ಮಂತೊಂದುಲ್ಲೆ. ಸೊ ಎಂದದ ಈರ್ನ ಚಾಲೆಂಜ್ ಎನ್ನ ವಿಶ್ ಅವು ಆಕ್ಚುಲಿ ಯಾನ್ ಕೊರ್ಪಿನ ಅದಕ್ಕೆ ಚಾಲೆಂಜ್ ಅವು ಮೇರೆ ಆ ಟಾಸ್ಕ್ ಕಂಪ್ಲೀಟ್ ಮಾಡ್ಪಡು ಕಂಪ್ಲೀಟ್ ಮಂದಿನ ಡೇರ್ ಇಟ್ಕೊಂಡು. ಸೊ ಲಾಸ್ಟ್ ಟೈಮ್ ಏನು ಈಸಿ ಡೇರ್ ಕೊಡ್ಪೆ ನೆಟ್ ಮಂಗದ ಡೇರ್ ಕೊರ್ಪೆ ಬಟ್ ನೆಟ್ ದಾದ ಪಂಡ ಡಿಫ್ರೆಂಟ್ ಅದು ಪಣಗೆ ನೆಟ್ ಟೈಮ್ ಲಿಮಿಟ್ ದೀಪೆ. ಸೊ ಟೈಮ್ ಲಿಮಿಟ್ ಖಾಲಿ 2 ನಿಮಿಷ ಓಕೆನಾ 2 ನಿಮಿಷ ಟೈಮ್ ಇಪ್ಪುಂಡು ಆ 2 ನಿಮಿಷ ಅಡಿರು ದಾದ ಮನ್ಪಡು ಪಂಡ ಇರ್ನ ಬಾಡಿಡ ಮಸ್ತ್ ಪಾರ್ಟ್ಸ್ ಇಲ್ಲ ಮಸ್ತ್ ಬಣ್ಣ ಮಸ್ತ್ ಉಂಡು ಒಂಜಿ ಇದು 30 ಜಾಸ್ತಿ ಇಪ್ಪತ್ತೆ. ಸೊ ಯಾನ್ ಆಪ್ಷನ್ ಕೊಡ್ಪಿನ ದಾದ ಬಂಡ ಒಂದು ಪುಗ್ಗ ಒಂಜಿ ಪುಗ್ಗ. ಸೊ ದೇಹದ ಒಂಜಿ ಪಾರ್ಟೆಡ್ ಈರು ಒಂದಿನ ಪುಡಪ್ಪ ಅವಳು ಒಂದೊಂದು ಜಾಡ್ ಕೈಟ್ ಗೊತ್ತಾನ ಐ ಬೊಕ್ಕ ಸೆಕೆಂಡ್ ಪುಗ್ಗ ನೀರು ಒಂಜಿ ಪಾರ್ಟೆಡ್ ಟೋಟಲ್ 10 ಪುಗ್ಗ ಉಂಡನೆ ಪುಡಪ್ಪವೇ ಬಿಡ್ಲ ಅರೆ ಒಂಜಿ ಪುಗ್ಗ ಯಾವ ಜಾತಿ ಇಂಚ ಪುಡಪಾಡು ಗೊತ್ತಾಂಡೆ ಅಂಡ ಇರು 8 ಪುಡಾಕದಾರ 8 ಎಗೇನ್ ರಿಪೀಟ್ ಮಾಡ್ತಂಡ ಡೇರ್ ಓಕೆ ಬಾಡಿ ದ ಪಾರ್ಟ್ ಯೂಸ್ ಮಾಡ್ತದ ಡಿಫರೆಂಟ್ ಯೂಸ್ ಮಾಡ್ತದ 10 ಪುಗ್ಗನ್. ಸೊ ಯಾನಿದ ಮೂಲು ಟೈಮ್ ಒಂದಿಪ್ಪುಂಡು ರೆಕಾರ್ಡಿಂಗ್ ದಾತೆ ರೆಕಾರ್ಡಿಂಗ್ ಇಪ್ಪುಂಡು ರೆಕಾರ್ಡಿಂಗ್ ಅಡಿ ಅನ್ನ ಟೈಮ್ ಸ್ಟಾರ್ಟ್ ಮಾಡ್ಬೇಕು ಸ್ಟಾರ್ಟ್ ಮಾಡ್ಕೊಡು. ಓಕೆ ಗೈಸ್ ನಿಕುಲ ತೂಲೇದ ಅದನ್ನ ಮಿಸ್ಟೇಕ್ ಮಂತನ ಪಲ್ಲೆ ವಾರ ಎಂಕ್ ಪಕ್ಕ ಮಂಗೆ ಮನ್ಪಿ ರೈಕ್. ಸೊ ಇತ್ತ ದಾದ ಮನ್ಪಡ್ ಪಂಡಾರ ಈತ ಮೂಲ ಪುಗ್ಗ ದೀತೆಯನ ಅಪ್ರೋ ಲಾಸ್ಟ್ ಟೈಮ್ ಪ್ರಕಟ ದೀತ ನಾವೇನೇ ಯಾರು ಯೂಸ್ ಮಾಡ್ಕೊಡು. ಸೊ 2 ನಿಮಿಷ ಟೈಮ್ ಉಂಡು 2 ನಿಮಿಷ ಟೈಮ್ ಇಡಾರ ಮಾತಾ ಪುಗ್ಗಲೆಲ್ಲ ಪುಡಪಡು. ಸೊ ಒಂದು ಎನ್ನ ಚಾಲೆಂಜ್ ಒಂದು ಆಕ್ಚುಲಿ ಈಸಿ ಉಂಡು ಎಂಜಾಯ್ ಆಪಣ ಆಕ್ಚುಲಿ ಅವು ಫನ್ನಿ ಅದಿಪ್ಪುಂಡು ಬಂದಂದು ಯಾನು ಚೂಸ್ ಮಂತೆ. ಸೊ ಯಾನ್ ಇತ್ನೆಂಟಾರೆ ಕುರ್ಮೆ ಟಾಸ್ಕ್ ಊಲ ಫನ್ ಇತ್ತು ಜಾಣದು ಫನಿ ಟಾಸ್ಕ್ ಇತ್ತು ಜಾಣ. ಸೊ ಅದಕ್ಕೋಸ್ಕರ ಸೊ ನಿಕುಲತ್ತು ಟೈಮ್ ಸ್ಟಾರ್ಟ್ ಮಾಡಿದ್ವಿ ಮೂಲದ ಟೈಮ್ಸ್ ಒಂದು 2 ನಿಮಿಷ ನೆನ್ಪುಣತೆ. ಸೊ ಸ್ಟಾರ್ಟ್ ಕೊರ್ಪೆ ರೆಡಿ 1 2 3 ಸ್ಟಾರ್ಟ್ ಫಸ್ಟ್ ಪಾರ್ಟ್ ಓಕೆ ಅಣ್ಣ ನೆಕ್ಸ್ಟ್ ಸೆಕೆಂಡ್ ಪಾರ್ಟ್ ಮುಂತಿಯಾ ಓಡಿ ಬಂತು ಫಸ್ಟ್ ದ ಒಂಜಿ ಕಮ್ ಆನ್ ಹಾಲು ಒಂಚೂರು ಪೋಲೆ ಚೋಟು ಬತ್ತೀರ ಅಡಿದ ಓಡಿ ಮನಿ ಪುಡಿಯಾ ಕೇಳಪ್ಪ ಗ್ರೇಟ್ ಮಾರೆ
ಕಮಾನ್ ನಾನು ಹೇಳ್ತುಂಡು ನನ್ನ ನಾಲುಂಡು ಆಜಾಂಡ್ ಜಾಣದ ಓಕೆ ಚೀಟಿಂಗ್ ಹೆಂಗ್ ಗೊತ್ತಿದ್ದೆ ಅವು ಕೌಂಟಿಗೆ ಇಚ್ಚಿ ಮನ್ಪಲೆ ಅವು ಕೌಂಟಿಗೆ ಇಚ್ಚಿ ಓಕೆ ತಿಂದಿದ್ದು ఏడుమా రాజు వంగ ఇటు కుల్ల తప్పుచా కుల్లలేదా కుల్ల నిక్కి అత్తిజి మరి దెంకావా దానే అలే నానా సో దాని ఇప్పుడు ఉందే ఇది ఉందేనా ಸಕ್ಸಸ್ ಮೂಜಿ ನಿಮಿಷ ತೊಗೊಂಡಿರಿ ಮೂಜಿ ನಿಮಿಷ 10 ಬಗ್ಗೆ ತೊಂಡ ಫನ್ ವಿಸಿಟ್ ಕೂಡ ಬಂದಿದ್ದೀನಿ ಮಾಡ್ತಿದ್ದೆ ಲೆಂಗ್ ಟೈಮ್ ನೆಲ್ಲಟ್ ರೈಟ್ ಇಂಚ ಟಿಕ್ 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 ಅವು ಎಂಚಿನ ಪುಗ್ಗವು ಅವು ಪುಗ್ಗ ರಾವಂದಿತ್ತು ನಾನು ತಿಕ್ಕೊಂಡಿದ್ದೆ ಕಾರಿಗೆ ಸುರದ ಗೆಡ್ಡೆ ಮಾಡಿ ಒಕ್ಕಡಿ ತಿಕ್ಕೊಂಡಿದ್ದೆ ಎಂಜಾಯ್ ಮಾಡ್ತಾರ ಯಬ್ಬಾ ಎಂಜಾಯ್ ಬೆಗರ್ದು ಹೋಯಾರ ಶೇಷೆ ಸೇಸಿ ಪಡ್ಡ ಅದಾ ಫ್ಯಾನ್ ತಾಗಾಗ ಯಮ್ಮ ದೇವರನೆ ಫುಲ್ ಸಮಾಧಾನ ನೀರು ಬಡಿ ಸರ್ಬತ್ ಬಡಿ ಸರ್ಬತ್ ಆರ್ಡರ್ ಮಾಡ್ತಾ ಆರ್ಡ್ರಿ ನಾವು ಮಸ್ತ್ ಖುಷಿ ಅಂಡ್ ಎಂಜಾಯ್ ಮಾಡ್ತಾ ಹೆಂಗ್ ಖುಷಿ ಅಂಡ್ ನಿಜ ಖುಷಿ ಅಂಡ್ ಸೊ ಫನ್ನಿ ಅದ ನೆನಚರಿ ಏನೊಂದಿತ್ತ ಫನ್ನಿ ಚಾಲೆಂಜ್ ಕೊರಡೊಂದು ಸೊ ಅವೇನ್ ಏನು ಫುಲ್ಫಿಲ್ ಮಂತೆ ಸೊ ಇರ್ಲ ಇಡ್ಡೆ ಪಾರ್ಟಿಸಿಪೇಟ್ ಮಂತಾರೆ ಸೊ ಐ ರಿಯಲಿ ಅಪ್ರಿಷಿಯೇಟ್ ಯು ಅಂಚ ಸೊ ಅಂಚದ ಇಂಥ ಟಾಸ್ಕ್ ಮುಗ್ತುಂಡು ಓ ಎಡ್ಡೈತೆ ನೆಕ್ಸ್ಟ್ ಖುಷಿ ಅಂಡ್ ಅಂಜಿ ಗಾಳಿ ಬರೋಡ ಕರೆಕ್ಟ್ ಗಾಳಿ ಬರೋಡ ಊರ್ದುಜಿ ಸೊ ಇನ್ನಿತ ಚಾಲೆಂಜ್ ಇನ್ನಿಕ್ ಕಂಪ್ಲೀಟ್ ಆಂಡ್ ಸೊ ಅವೇನ್ ಮೇರ ಕಂಪ್ಲೀಟ್ ಮಂತೇರೆ ಟಾಸ್ಕ್ನ ಸೊ ನಾನು ಎಲ್ಲ ಕೂಡ ಎನ್ನ ವಿಶ್ವಾಸ ಇಟ್ಕೊಂಡು ಟಾಸ್ಕ್ ಕಂಪ್ಲೀಟ್ ಮಾಡ್ಕೊಂಡು ಅಂದ್ರೆ ನಾ ವಿಶ್ವಾಸ ಇಟ್ಕೊಂಡು ಸೊ ಅವೇನ್ ಏನು ಫುಲ್ಫಿಲ್ ಮಾಡ್ತಾರೆ ಇಟ್ಸ್ ಓಕೆ ಎಂಕ್ಲ ಎಂಜಾಯ್ ಮನ್ಪುವ ಸೊ ನಿಕ್ಲ ತೋನಿತ್ ನಕುಲ್ಲ ಎಂಜಾಯ್ ಮನ್ಪರಂದು ಎನ್ನುವ ಅಂಚನೆ ವಿಡಿಯೋ ನಿಕ್ಲ ಇಷ್ಟ ಆದ್ರೆ ಲೈಕ್ ಮಲ್ಪಲಿ ನೀವು ಹೊಸದಾದ ಸಬ್ಸ್ಕ್ರೈಬ್ ಮಲ್ಪಲಿ ಬೊಕ್ಕ ಇನಿಕೆ ಎಂಗ್ಲ ನೀತೆ ಸ್ಟೇ ಸೇಫ್ ಸ್ಟೇ ಹ್ಯಾಪಿ ಖುಷಿ ಆದಿರ್ಲಿ ಸೊ ಬಾಯ್ ಬಾಯ್